ಹಾಯ್ ಗೈಸ್, ಯಾನಿಕಲ್ನ ಹೋಸ್ಟ್ ಇನಿ ಯಾನಿಕ್ಲೆ ವಾ ಕಂಟೆಂಟ್ ಕನೈದ ಬಂಡಂದಾಂಡ ನಮ್ಮ ಪ್ರಪಂಚೋಡು ಈತ್ ಎಲ್ಲಿ ಒಂಜಿ ಪಂಡ ನಮ್ಮ ಒಂಜಿ ಕಲ್ಲುನ ಹಾಕದು ಕಿಟಿನ್ ಕನತ್ತದು ಸೂ ಮಂತದ ನಕ್ಲು ಇನಿ ಜೆತದ ನಕಲ್ ನಮ್ಮ ಕಬೂರ್ನ ಚಿತ್ತ ಕನಸನ್ನು ರೆಕಾರ್ಡ್ ಮಾಡ್ಬಿಡಂಚಿತ್ತನ ಒಂಜಿ ಡೆವಲಪ್ಮೆಂಟ್ ಆತು ಅಡೆಮುಟ್ಟ ಡೆವಲಪ್ಮೆಂಟ್ ಈ ಡೆವಲಪ್ಮೆಂಟ್ ಈತ ಆಂಡಲ ನಮ್ಮ ಕೆಲವರಿಗೆ ಕೆಲವೊಂಜಿ ಡೌಟ್ ಬರ್ಕೊಂಡು ಈ ದಾಯಿ ಎಂದು ಪನ್ಪುಣಂಚಿತ್ನ ಒಂಜಿ ವಿಚಾರದ ಹತ್ರ ಇನ್ನು ಪೂರ ಈತ ಬೆಳವಣಿಗೆಲ ಕಾರಣ ಸೂಪರ್ ಕಂಪ್ಯೂಟರ್ನ ನಮ್ಮ ಮಂಜಿ ಮಂದ ಬಂಡಂದಾಂಡ ದಾಯೆ ಪನ್ಪುಣಂಚಿತ್ನ ಒಂಜಿ ಕ್ವಶನ್ ಹಿಡ್ದ ಹತ್ರ ನಮ್ಮ ಈತ ಮಂದನ ಈತೆಲೆ ಬಾಲೆ ದಿಂಚಿ ಮಾತಲ್ಲ ಕೇಂಡು ದಾಯ ಒಂದು ದಾಯಗೆ ನಮ್ಮದೆಲ್ಲ ಬಂಡದಂಡ ದಾಯ ಎಂದು ಕೇಂಡು ಅಂಚ ಒಂಜಿ ದಾಯ ಪನ್ಪುಣಂಚಿತ್ನ ಒಂಜಿ ಕ್ವಶನ್ ಹಿಡ್ದ ಹತ್ರ ಪೂರಲ ಬೆಳವಣಿಗೆ ಒಂದು ಬದ ಡೆವಲಪ್ಮೆಂಟ್ ಒಂದು ಬೈದನ ಅಂಚ ಯಾನ್ ಇಂಚಿನ ಒಂಜಿ ಆರ್ಟಿಕಲ್ ಓದೊಂದು ಬರ್ನಾಗ ಎಂಕೊಂಜಿ ಆರ್ಟಿಕಲ್ ಎನ್ನ ಕಣ್ಣು ಕೂಡು ಅವೇನು ಯಾರು ನಿಕ್ಲಿನ ಎದುರು ವೀಡಿಯೋ ಮಾಡ್ಬೋದು ಅವನು ಓದಿನ ಬೆಟ್ಟಿಗೆ ನಿಕ್ಲಿನ ಒಂಜಿ ಎದುರು ವೀಡಿಯೋ ಮಾಡ್ಬೋದು ಎಂದು ಕಾಂಡು ಐಕೆ ವೀಡಿಯೋ ಮಾಡ್ತದಲ್ಲ ಒಂದೊಂಚೂರು ಟಾಪಿಕ್ ಒಂಚೂರು ಬಂಗೊಂಡು ಆಂಡ ಕರೆಕ್ಟ್ ವೀಡಿಯೋ ತೀಯರ್ ನನಗೆ ಅರ್ಥ ಆಗೋದು ವಿಷಯ ಎಂಜ ಮಂಡ ಸಿಮ್ಯುಲೇಷನ್ ಪಂಡದ ನನಗೆ ಅರ್ಥ ಆಯ್ತಂಡ ಒಲೋ ದೂರ ಡಿಪ್ಪುನ ಮಾರ್ಸ್ ಆ ಮಾರ್ಸ್ಗೆ ನಮ್ಮ ತೊಡ್ದು ಪೂರ ರಾಕೆಟ್ ಅಲ್ಲಿ ಕಡಪುಡ್ದು ಪೂರ ಪೂರ ಒಂದು ಇತ್ತ ಮಂತೊಂದುಲ್ಲ ಚೆಕ್ಕಿಂಗ್ ಆಂಡ ಅವಳು ಏತು ಸೂರ್ಯನ ಟೆಂಪರೇಚರ್ ಬೋರ್ಡು ಆಕ್ಸಿಜನ್ ಏತು ಬೋರ್ಡು ಇದೇನು ಪೂರ ನಂಗೆ ಗೊತ್ತುಂಡು ಇತ್ತ ಅವೇನು ಪೂರ ಫ್ಯಾಕ್ಟ್ ಅಲ್ಲ ಬೊಕ್ಕ ನಮ್ಮಡಿಪ್ಪುನ ಅಂಚಿತ್ನ ಟೆಕ್ನಾಲಜಿನ ದೀವೊಂದು ಭೂಲೋಕ ಅಂಚಿತ್ನ ಒಂಜಿ ಮಾರ್ಸ್ ಮಿನಿ ಮಾರ್ಸ್ನ ಪ್ರೊಡ್ಯೂಸ್ ಮಾಡ್ಕೊಂಡು ಎಲ್ಲಿಯ ಜಾಗಡ್ ಆ ಮಾರ್ಸ್ಡ್ ಅಂಚಿತ್ನ ಜಾಗಡ್ ತರಕಾರಿ ಬೆಲೆ ಹಾಪುಂಡ ಅದನ್ನ ಅಲ್ಪದಾಲ ಉಂದು ಮನ್ಪರ ಹಾಪುನ ಪಂಡದ್ದು ಅವಳು ಮಾರ್ಸ್ಗೆ ಎಂಚ ಉಂಡು ವಾತಾವರಣ ಅವೇ ವಾತಾವರಣ ಮೂಲು ಸೃಷ್ಟಿ ಮನ್ಪುನ ಆಂಡ ಅವು ಮಾರ್ಸತ್ತು ನೆಕ್ ಸಿಮ್ಯುಲೇಷನ್ ಪೇರು ನಿಕ್ಲೆ ಅಂಚಲ ಅರ್ಥ ಆಯ್ತಿಂದ ಇತ ನಮ್ಮ ಒಂಜಿ ಪಬ್ಜಿ ಒಬ್ಬ ವೀಡಿಯೋ ಗೇಮು ನಿಕ್ಲೆ ಪೂರ ಗೊತ್ತಿಪ್ಪು ನಮ್ಮ ಇಲ್ಲದ ಲೆಕ್ಕನೆ ನಮ್ಮ ಊರ್ದ ಲೆಕ್ಕನೆ ಗಾಡಿ ಬೈಕ್ ಐದೊಕ್ಕ ಇಲ್ಲು ಐದೊಕ್ಕ ಐತೊಲೆ ಮುಟ್ಟು ನಮ್ಮ ಅಂಚೆನೆ ಒಕ್ಕೊರಿ ಪ್ಲೇಯರ್ ಇಪ್ಪು ಆ ಅಂಚೆನೆ ಒಂಜಿ ಸಿಮ್ಯುಲೇಷನ್ ಐತೊಲೆ ಇತ ಕೋರಿಯನ್ ಕೆರಂಡ ಐಟ್ ಸೈಪೇರು ಅಂಚ ಪೂರ ಸಿಮ್ಯುಲೇಷನ್ ಉಂಡು ಒಂದು ಸಿಮ್ಯುಲೇಷನ್ ಪೇರು ಇತ್ತ ಆ ಕೆಲವೊಂಜಿ ಸಿಮ್ಯುಲೇಷನ್ ನಮ್ಮುನಾಕಲು ಕೆಲವು ಕ್ವಶನ್ ದೀತೇರು ಐಟ್ ಐಕ್ ಒಂಜ ಇತ್ತ ಕರೆಕ್ಟ್ ಆನ್ಸರ್ಗೆ ಕ್ವಶನ್ಗೆ ಆನ್ಸರ್ ಮಂತಂದ ಸರಿಯಾದ ಅವಿಟ್ಟು ದಾಲ ಡೌಟ್ಲ ಬರ್ಪುಜಿ ಅಕಲಿಗೆ ಏನೆಂತಿದ್ದ ಕೆಲವು ಕ್ವಶನ್ಗೆ ನಮ್ಮನ್ನ ಆನ್ಸರ್ ಇಜ್ಜಿಂದ ಅಲ್ಪ ಕ್ಯೂರಿಯಾಸಿಟಿ ಬಿಲ್ಡಪ್ ಆಪುಂಡು ಅಂಚಿತ್ತಂಜಿ ಕೆಲವೊಂಜಿ ಕ್ಯೂರಿಯಾಸಿಟಿ ಬಿಲ್ಡಪ್ ಆಪುನ ಅಂಚಿತ್ತ ಕ್ವಶನ್ ಯಾನು ಐಟ್ ಓದಿ ಅವೆನ್ನಿಕ್ಲ ಪಂಪೆ ಇತ್ತ ಸುರುಕಾದ ಎಂಕುಲು ಇತ ಒಂದು ಈ ಸಿಮ್ಯುಲೇಷನ್ದ ಬಗ್ಗೆ ಟಾಪಿಕ್ ಶುರು ಆಪುನ ಏನು ನಡೆದ ಟೆಸ್ಲಾದ ಬೊಕ್ಕ ಸೂಪರ್ ಎಕ್ಸ್ ಪನ್ಪುನ ಅಂಚಿತ್ನ ಪೂರ ಕಂಡಿಡಿದ ಅಂಚಿತ್ನ ಎಲೋನ್ ಮಾಸ್ಕ್ ದಾಯ್ತ ಪನ್ಪೆಂದು ಮಂಡ ಈ ಭೂಮಿ ಒಂಜಿ ಸಿಮ್ಯುಲೇಷನ್ ಎಂಕುಲು ಪೂರ ಸಿಮ್ಯುಲೇಷನ್ ಡಿಪ್ಪುನ ಅಂಚಿತ್ನ ಪ್ಲೇಯರ್ಸ್ ನಕಲು ಪನ್ಪುನ ಅಂಚಿತ್ನ ಆಯ್ನ ಥಾಟ್ ಒಂದು ದಾಯ ಥಾಟ್ ಇಂಚ ಬರ್ಪುನೊಂದು ಮಂಡಂದಾಂಡ ಇರುವ ವರ್ಷದ ದುಂಬು ನಮ್ಮ ಖಾಲಿ ಒಂಜಿ ನಿಕ್ಲೆ ಗೊತ್ತಿಪ್ಪಡು ಒಂಜಿ ಬಾಲ್ನ ಬೊಕ್ಕೊಂಜಿ ಗೀಟ್ ಹೋದು ತಿನ್ನೋದಿತ್ತನು ಪಂಡವ ಸ್ನೇಕ್ ಗೇಮ್ ಅನ್ಪೇರು ಆ ಗೇಮ್ ಇತ್ತು ನಾವು ಒಡೆಮುಟ್ಟ ಗೇಮ್ ಎತ್ತದನ್ನು ಮಂಡಂದಾಂಡ ರಿಯಾಲಿಟಿ ಹೋವು ಗೇಮ್ ಒಂದು ಗೊತ್ತಾಗ್ಬೋದು ಅಡೆಮುಟ್ಟ ಒಂಜಿ ಡೆವಲಪ್ಮೆಂಟ್ ಆಗ್ತದೆ ಮಾತಾಡ್ದು ಇತ್ತೆ ಪಿಕ್ಚರ್ ಎಲ್ಲ ಆತಿ ದುಂಬು ಆ ಪ್ಲೇಸ್ಗೆ ಹೋದು ವೀಡಿಯೋ ಮಾತೋದಿತ್ತಂದ ಇತ್ತೆ ಆ ಪ್ಲೇಸ್ಗೆ ಪೋತೆ ರೆಜ್ಜ ಅಂತ ಗೊತ್ತಾಗ್ಬೋದು ದಾಯ ಬಂಡಂದ ಆತ್ ಲಾಯ್ಕದ VFX ಪೂರ ಆತನ ಅಂಚ VFX SFX ಒಂದು ಪೂರ ಆದ ನಮ್ಮ ರಿಯಾಲಿಟಿ ಹೋವು ಅತ್ತಂದಾಂಡ ಅವು VFX ಆತ ಗ್ರಾಫಿಕ್ಸ್ ಹೆಂಗೆ ಅಂತ ಗೊತ್ತಾಗ್ಬೋದು ಆತನೇಟ ಆತ ಒಂಜಿ ಡೆವಲಪ್ಮೆಂಟ್ ಆತನೆ ಇದು ಪೂರ ಡೆವಲಪ್ಮೆಂಟ್ ಆಂಡಲ್ಲ ನಂಗೆ ಕೆಲವೊಂದು ಕ್ವಶನ್ ಉಂಡು ಆಕಳು ಕ್ವಶನ್ ಕೆಲವೊಂದು ಇದ್ದಾರೆ ಅವು ನಿಕ್ಲೆದ್ರು ಪನ್ಪೈತೆ ಫಸ್ಟ್ ಕ್ವಶನ್ ಹೆಂಗೆ ಅಂದು ಮಂಡಂದ ಇತ್ತೆ ನಂಗೆ ಒಂಜಿ ಬಾಲೆ ಪುಟ್ಟೊಂದಂಡ ಬಂಜಿದುಲೆ ಬಾಲೆ ಎಂಚೊಂಡು ಮಂಡದ ನಮ್ಮ ತೂಪ ಆಂಡ ಆ ಬಾಲೆ ಎಂಚ ಪುಟ್ಟುನು ಒಲ್ಪರದ ಪುಟ್ಟುನೊಂದು ಪನ್ಪುನ ಅಂಚಿತ್ನ ಒಂಜಿ ಪೂರ್ತಿ ಆನ್ಸರ್ ಇಜ್ಜಿ ಲಾಸ್ಟ್ಗೆ ನಮಕ್ ಆನ್ಸರ್ ದಿಕ್ಕುನ ಎಂಜಿ ಅಂದು ಮಂಡ ಅಂಡ ಅನ್ನೋ ವೀರ್ಯ ಅನ್ನೋ ಸೇರ್ದು ದೇಹ ಸೃಷ್ಟಿ ಆಪುಂಡು ಅತ್ತನ ಒಂಜಿ ಬಾಲೆ ಸೃಷ್ಟಿ ಆಪುಂಡು ಪನ್ಪುನ ತೂಪ ಆಂಡ ಅವಳು ದೇಹ ಮಾತ್ರ ಸೃಷ್ಟಿ ಆಪುನ ಐಕ್ ಜೀವ ಕಲ್ಲ ಎಂದು ಪನ್ಪುನ ಅವು ಎಂಚ ದಿಕ್ಕುಂಡು ನೆಕ್ ಆನ್ಸರ್ ಇಜ್ಜಿ ನಮ್ಮಡ ಈತ ಏತು ಮಲ್ಲ ಸೈಂಟಿಸ್ಟ್ ನಗಲ ಐಕ್ ಆನ್ಸರ್ ಇಜ್ಜಿ ನಮ್ಮ ಈತ ಅಂಡ ವೀರ್ಯ ಅನ್ಬೋದು ಅಂಡ ಅನ್ನೋದಕ್ಕೆ ಒಂದು ಬಾಲೆ ಪುಟ್ಟುಂಡಲ್ಲ ಐಕ್ ಜೀವ ಕಲೆ ಪನ್ಪುನ ಅಂಚಿತ್ತು ನಾವು ಎಂಚ ಪುಟ್ಟುಂಡು ಮನ್ಪುನ ಏಕ ಆನ್ಸರ್ ಇಜ್ಜಿ ಬೊಕ್ಕೊಂಜಿ ಅಕ್ಕ ಕ್ವಶನ್ ಮಂಡಂದ ಬೊಕ್ಕೊಂಜಿ ನಂಕಿತ ಕನಸು ಊರು ನಾವು ನಿಜವಾದ ಅಂಡಂದಾಂಡ ಆ ಕನಸು ನಮ್ಮ ಅವು ಒಲ್ಪ ಸ್ಟಾರ್ಟ್ ಆಪುಂಡು ಒಲ್ಪ ಎಂಡ್ ಆಪು ಮನ್ಪುನ ಅಂಚಿತ್ತು ನಾವು ಇಜ್ಜಿ
ಸಡನ್ ಒಂಜಿ ಪಿಕ್ಚರ್ ಸ್ಟಾರ್ಟ್ ಆಯ್ಲಕ್ಕ ಒಂಜಿ ಬಾಕಿ ತೆಪ್ಪುನ ಶುರು ಆಪುನ ಅದು ಲಾಸ್ಟ್ ಒಂಜಿ ಕ್ಲೋಸ್ ಆಪುನ ಅಂಚ ಪೂರ ದಾಲೆಜ್ಜಿ ಒಂಜಿ ಒಲ್ಪನ ಒಂಜಿ ಸ್ಟಾರ್ಟ್ ಆಪುಂಡು ಒಲ್ಪನ ಒಂಜಿ ಎಂಡ್ ಆಪುಂಡು ಬೊಕ್ಕ ನಮ್ಮ ಇನಿ ಮುಟ್ಟ ಒರಿಯನ್ ತೂದೆ ಪೂಜೆ ಅಂಚಿತ್ನ ನರಮನಿಲು ಪೂರ ನಮ್ಮ ಕನಸು ಪೂರ ಬರ್ಪ ಇಂದು ಒಂದು ಪೂರ ಅಂಚಿತ್ನ ಪೂರ ಕನಸು ಬರ್ಪ ಒಂದೇನು ಪೂರ ನಮ್ಮ ತುಯ್ಯಂದ ಅಕ್ಲಿಗೆ ಏನೋ ಕ್ವಶನ್ ಇಂಚಿನ వంಡದಂಡ ಇಂದು ನಮ್ಮ ನೆಟ್ ಬರ್ಪುಂಡ ಎಂಚ వంಡದಂಡ ರೀಕ್ಯಾಪ್ ಆಯ್ಲೆಕ್ಕ ಪಂಡ ಅವು ಪೂರ ಮಿತ್ತದ ಡೆವಲಪರ್ ಮಿತ್ತ ನಮ್ಮ ಮಿತ್ತ ಪಾಡ್ದಿಪ್ಪೇರು ಅಂಚ ಪೂರ ಅವಳ ಆದಿಪ್ಪು ಈಜಿನ ಡೇಜಾವು ಮನ್ಪೇರು ಡೇಜಾವು ಬಂಡಂದ ನಿಕ್ಲೆ ಗೊತ್ತಿಪ್ಪು ನಮಕ್ ಕೆಲವೊಂಜಿ ವಸ್ತುಲೇನು ಅತನ ಕೆಲವು ಊರ್ಲೇನು ಅತನ ಗಾಡಿಡು ಪೋನಾಗ ನಮ್ಮವೇನು ನೆಡ್ದುಂಬು ಬೈದ ಅಂದ ಆಪುಂಡು ನೆಡ್ದುಂಬು ಏಡ ತೂತ ಇಂಚೆನೆ ಪಾತೆರ್ದ ನೆಡ್ದುಂಬು ಅಂದ ಆಪುಂಡು ಉಂದೇನು ಪೂರ ತೂಂಡು ಇತ್ತೆ ನಮ್ಮ ಉಂದೇನೆ ಅಕಲೆಂಚ ಸಿಮ್ಯುಲೇಷನ್ ನಮ್ಮುನಾಕಲು ಈ ಭೂಲೋಕನೆ ಒಂಜಿ ಸಿಮ್ಯುಲೇಷನ್ ನಮ್ಮ ಪೂರ ಪ್ಲೇಯರ್ಸ್ ನಾಕಲು ಒಂದು ನಮ್ಮುನಾಕಲು ಎಂಜಿನ ಅನ್ಪೇರ್ದಂಡ ಈ ಗೇಮಿಂಗ್ ಈ ಎಂಚ ಗ್ಲಿಚ್ ಇಪ್ಪುಂಡ ಅಂಚನೆ ಈ ಸಿಮ್ಯುಲೇಷನ್ ಗ್ಲಿಚ್ ಲೆಕ್ಕ ನಂಗೆ ಪಿರ ಅಂಚ ಆಪುನ ಅಂದು ಒಂಜಿ ಪನ್ಪೇರ್ ಆಯ್ತು ಅಂಚಿನ ಒಂಜಿ ಕ್ವಶನ್ ಉಂಡು ನೆಕ್ಕಲ ಆನ್ಸರ್ ಟಿಕ್ಕಿಚ್ಚಿ ಬೊಕ್ಕೊಂಜಿ వంಡಂದ ನಮ್ಮ ಹಾರ್ಟ್ ಬ್ರೈನ್ ಮನಸ್ಸು ಒಂದು ಮೂಜು ಪನ್ಪ ಇತ್ತ ಹಾರ್ಟ್ ಕಣ್ಣು ತೋಜುಂಡು ಬ್ರೈನ್ಲ ಕಣ್ಣು ತೋಜುಂಡು ಈ ಮನಸ್ಸು ಪನ್ಪುನ ಕಣ್ಣು ತೋಜಿ ನಂಗೆ ಕೆಲವರು ಪನ್ಪೇರು ಮನಸ್ಸು ಸಾಕ್ಷಿ ಇದು ಪನ್ಲ ನಾ ಆತ್ಮ ಸಾಕ್ಷಿ ಮುಟ್ಟದು ಪನ್ಲ ಅಂತ ಪೂರ ಪನ್ಪೇರು ಆಂಡ ನಮ್ಮ ಮನಸ್ಸು ತೋಜಿ ಒಂಜಿ ವೇಳೆ ಕೆಲವರು ಪನ್ಪೇರು ಮೈಂಡ್ ವಾಯ್ಸ್ ಪನ್ಪೇರು ಇತ್ತೆ ನಮ್ಮ ಮೈಂಡ್ ವಾಯ್ಸ್ ಪಂಡದಂಡ ಸಿಮ್ಯುಲೇಷನ್ ನಮ್ಮ ನಾಕಲು ಎಂಜ ಪನ್ಪೇರಂಡ ನಾವು ಈ ಪ್ರೋಗ್ರಾಮಿಂಗ್ ಮಂದದ ನಾಕಲು ಮಿತ್ತರು ಕುಲೊಂದು ಪನ್ಪುನ ಅತನ ಕಮಾಂಡಿಂಗ್ ಕೊರ್ಪುನ ಅಂದ ಇತ್ತೆ ನಮ್ಮ ಒಂಜಿ ರೋಬೋಟ್ ಅನ್ನು ಫೈಂಡ್ ಔಟ್ ಮಂತಂಡ ಆ ರೋಬೋಟ್ ಕೈಕಾಲು ಇಂಚ ಬಂದವಳಿ ಇಂಚ ಒಂದು ಮನ್ಪೊಲಿ ಪೂರ ಒಂದು ಮನ್ಪುಣ ಪೂರ ಒಂದು ನಮ್ಮ ಒಂದು ಮಂತ್ ಪ್ರೋಗ್ರಾಮಿಂಗ್ ಬೊಕ್ಕ ವಾಯ್ಸ್ ಕಮಾಂಡ್ ಕೊರ್ಪ ವಾಯ್ಸ್ ಕಮಾಂಡ್ ಕೊರ್ಲೇಕ ನಾವು ಮನ್ಪುಂಡು ಅಂಚೆನೆ ನಮ್ಮಡ್ಲ ಮಿತ್ತು ಏರ ಉಳ್ಳೇರು ಅಕಲು ವಾಯ್ಸ್ ಕಮಾಂಡ್ ಕೊರ್ಲೇಕ ನಮ್ಮ ಮನ್ಪುಣ ಅಂತ ಮನ್ಪುಣ ಪೂರ ಆಪುನ ಕ್ವಶನ್ ಉಂಡು ಅಕಲ್ಡ ಐದೊಕ್ಕ ಪಿರ ಇಂಜ ಅಂದ್ಮಂಡ ಈತ್ನೆಟ ನಮ್ಮ ಕೋಮಾ ಪೇಷೆಂಟ್ ಬೋತನಕಲು ನಮ್ಮ ಇತ್ತಿತ್ತ ಟೆಕ್ನಾಲಜಿ ಅಭಿವೃದ್ಧಿ ಆಂಡಲ ಕೋಮಾ ಪೇಷೆಂಟ್ ಬೋತನಕಲ್ನ ಪರ್ಟಿಕ್ಯುಲರ್ ಆದ್ ಒಂದೇ ಬ್ರೈನ್ ಮುಲ್ಪಣಿ ಒಂದೇ ಪಾರ್ಟ್ ಉಂದ ಅತನ ಫಾಲ್ಟ್ ಆತನ ಮನ್ಪುನ ಚಿತ್ನ ಲಕ್ಕ ತಿಕ್ಕುಜಿ ಕೋಮಾ ಆಯ್ತು ಅನ್ನತೆಗೆ ಸರಿ ಅವಳು ಆ ಟ್ರೀಟ್ಮೆಂಟ್ ಕೊರೊಂದಿಪ್ಪೇರು ಆಂಡಲ ಎಕ್ಸಾಕ್ಟ್ ಅದು ಒಲ್ಪನೆ ಪ್ರಾಬ್ಲಮ್ ನಂಗೆ ಫೈಂಡ್ ಔಟ್ ಮನ್ಪರ ಆತಿಜಿ ಇಂಥ ಮೆಮೊರಿ ಕಾರ್ಡ್ದ ಚಿಪ್ ಎಂಚೋಂಡ ಅಂಚನೆ ನಮ್ಮ ಬ್ರೈನ್ ಪನ್ಪುಣ ಅಂಚಿತ್ತ ಲೆಕ್ಕಾಚಾರ ಈ ಸಿಮ್ಯುಲೇಷನ್ ನಮ್ಮುನಾಕಲು ದುಂಬುದಿಪ್ಪೇರು ನಮ್ಮ ಎದುರು ಅವತ್ತಂದೆ ಇಂಕ್ಯುಬೇಟರ್ ಬಂಡ ಇತ್ತೆ ನಮ್ಮ ಒಂಜಿ ಮರ್ದು ಕಂಡು ಹಿಡಿದಂಡ ಒಂಜಿ ಎಲಿಕ್ ಐಕ್ ಬೋಡ ಏನಂಚಿತ್ತ ಪೂರ ವ್ಯವಸ್ಥೆ ಮನ್ಪೋಣವ ಒನಸ್ ಐಕ್ ಬೋಡನ ಆಕ್ಸಿಜನ್ ಐಕ್ ಬೋಡನ ಪ್ಲೇಸ್ ಪೂರ ಮನ್ಪದು ನಮ್ಮ ಐತ ಮಿತ್ತು ಟೆಸ್ಟ್ ಮನ್ಪುವ ಅಂಚನೆ ನಮ್ಮ ಭೂಮಿಲ ಒಂಜಿ ನಂಕಿತ್ತೆ ಇತ್ತು ಸೂರ್ಯನ ಪ್ರಕಾಶ ಆತ ಜೋರಿತ್ತನಲ್ಲ ನಮ್ಮ ಭೂಮಿಗೆ ಏತು ಬೋಡ ಆತೆ ಬರ್ಪುನ ಆಕ್ಸಿಜನ್ ನಂಗೆ ಏತು ಬೋಡ ಆತೆ ತಿಕ್ಕುನ ಏತ್ ನಂಗೆ ಎಂಚಿನ ಫೆಸಿಲಿಟಿ ಬೋಡ ಉಣ್ಪುನ ತಿನ್ಪುನ ಇತ್ತೆ ಇಜಿಂದ ಈ ಭೂಮಿಡ್ ಮಾತ್ರ ದಾಲ ಮನ್ಪರ ನಮ್ಮ ಒಂಜಿ ದಾಯ್ ತರಕಾರಿ ಆತನ ಎಂಜಿನಾಡ್ಲ ಒಂಜಿ ತಿನ್ಪುನ ವಸ್ತು ಆಡ ಇಂಚಿನಲಾಡು ಒಂಜಿ ಕೃಷಿಯಿಂದ ಬರುವ ಮನ್ಪರಾಪುನ ಈ ಭೂಮಿಡ್ ಅಂಚಿತ್ತ ಪೂರ ಫೆಸಿಲಿಟಿ ಕೊಡ್ದು ನಮ್ಮನ್ನ ಏರನ್ಲ ಟೆಸ್ಟ್ ಮಂತೊಂದುಲ್ಲೇರ ದಾಯ ಪಂಡಂದಂಡ ನಮಕ್ ಇತ್ತೆ ಏತ್ ಇದ ಸ್ಪೇಸ್ಗೆ ಪೋಯರ್ನಲ್ಲ ಸ್ಪೇಸ್ ಒಂಜಿ ಬೌಂಡ್ರಿ ಉಂಡು ಆ ಬೌಂಡ್ರಿ ಬುಡ್ದು ನಂಗೆ ಪೋಯರ್ನೆ ಆತಿಚ್ಚಿ ಈತ ಕೆಲವು ಗೇಮ್ ಉಡುಲ್ಲ ಆ ಲೆವೆಲ್ ಕೆಲವೊಂದು ಉಂಡು ನಮ್ಮ ಇತ್ತ ಆ ಲೆವೆಲ್ ಬುಡ್ದು ಅಕರ ಪೋಂಡ ಅವಳೊಂಜಿ ಬೌಂಡ್ರಿ ನಿಪ್ಪುನ ಆ ಬೌಂಡ್ರಿ ಹಿಡ್ದು ಅಕರ ಪೋಯರ್ ಆಪುಜಿ ನಂಗೆ ಅಲ್ಪ ಉಂತಿನ ತಿರುಗೋ ನಿಪ್ಪು ಅಂಚನೆ ಸ್ಪೇಸ್ಗ್ಲ ನಮ್ಮ ಪೋಯಂದನಲ್ಲ ಒಂಜಿ ಪರ್ಟಿಕ್ಯುಲರ್ ಅದು ಒಂತ ಸ್ಪೇಸ್ಗೆ ಪೋಲಿ ಐದು ಬೊಕ್ಕ ಜಾಸ್ತಿ ನಂಗೆ ಪೋಯರ್ ಆಪುಜಿ ನೆತ್ತ ಬಗ್ಗೆ ಎಲ್ಲ ಒಂದು ಕ್ವಶನ್ ಪೂರ ಹಾಕ್ಲಿ ಸಿಮ್ಯುಲೇಷನ್ ನಮ್ಮನ ಹಾಕಲು ಪೂರ ದೀತೇರಿ ಬೊಕ್ಕ ನಂಗೆ ಲಾಸ್ಟ್ಗೆ ನೆಟ್ ಒಂಜಿ ಲಾಸ್ಟ್ಗೆ ನೆಟ್ ಡೌಟ್ ಬರ್ಪುನ ಪಂಡ ಸೈನ್ಸ್ಗೆ ಕೆಲವು ಪ್ರಶ್ನೆಗಳಿಗೆ ಉತ್ತರ ಉಂಟು ಸೈನ್ಸ್ಗೆ ಆಂಡ ಮಾತ ಪ್ರಶ್ನೆಗಳು ಉತ್ತರ ಇಜ್ಜಿನ ಪಂಪನ ನೆಟ್ ಗೊತ್ತಾಪುನ ಓಕೆ ಫ್ರೆಂಡ್ಸ್ ನೆಟ್ ನಿಕ್ಲೆ ಯಾನ್ ಪಣ್ಯವು ಕೆಲವೊಂಜಿ ಲೂಸ್ ದ ಲೆಕ್ಕ ಅಂದ ಅವು ಇಮೇಂಜ ಮರ್ಲೆ ಲೆಕ್ಕ ಪಾತಿರ್ಪೆ ಅಂದು ನೆಟ್ ಡೌಟು ಅವು ಅತ್ತಂಡ ಕೆಲವು ಅಂಚ ನಿಖಿಲ ಪೂರ ಒಪಿನಿಯನ್ ಪೂರ ಇಪ್ಪುನತೆ ಅವೇನು ಪೂರ ತಿದ್ದು ಕಮೆಂಟ್ ಮನ್ಪ್ಲೆ ಯಾನ ತುಪ್ಪೆ ನಿಖಿಲ ಮಂಡ್ಯ ಎಂಜಿನ ಒಪಿನಿಯನ್ ಉಂಡು ಓಕೆ ಫ್ರೆಂಡ್ಸ್ ಬಾಯ್.